దాదాన్ని నీకు ఈ దాని బత్తి నుంచి దాని మూల కోర పరిమళ బర్ತೀನಿ ಕೋರಿ ಸ್ಪೆಷಲ್ ಉಂಡು ಗೊತ್ತಾ ನಂಚಂಜಿ ಕೋರಿ ತಿಂಡ್ರೆ ಹತ್ತೀನಿ ಆತೇನಾ ಕೋರಿ ಮಲ್ದು ನಂದು ಕೋರಿ ಸಾರು ಮಲ್ದಿನ ಮಾತ್ರ ಆತೆ ಬೊಕ್ಕ ದಾಲೆಜ್ಜಿ ಬೊಕ ರೊಟ್ಟಿ ದಾಲೆಜ್ಜ ರೊಟ್ಟಿ ತಂಗಡಿ ಕೊನ ಹೊಡಿಯ ಅವನ್ ರೊಟ್ಟಿ ಅನ ಕನ್ಪ ಈ ಸಾರು ಅನ್ ಬೆಚ್ಚ ಮಲ್ತದ ಈ ರೊಟ್ಟಿ ಕೊನಲ್ಲ ಪುಯ್ ಯಾ ತವನ್ ಹೋದರ್ ಇನ್ನ ದಂಡಾಜೆ ಕಡೆ ಪಂಡತೆ ಅನ್ ಕೋರಿ ಸಾರ್ಲ ರೊಟ್ಟಿಲ ತುಕೆ ಎಂಚಂದು ತುಕೆ ಅತ್ತೆ ದಂಡಾಜ್ ಎಂಕೊಂದು ಡೌಟ್ ಉಂಡಿಯಾ ಏನ ಇತ್ತೆ ಎಂಕಲು ಕೋರಿ ರೊಟ್ಟಿ ತುಳುನಾಡ್ದ ಸ್ಪೆಷಲ್ ಆತ ಇತ್ತೆ ಎಂಕಲು ಅವೇ ತಿನ್ನೊಂದಿಲ್ಲ ಅಂದ ರೊಟ್ಟಿ ಅಂತ ಅನ್ಕೊಂಡು ನಿಗೆ ಗೊತ್ತುಂಡ ಚೂರು ಗೊತ್ತುಂಟು ಚೂರು ಮೊದಲು ತವಕ್ ಬಾರ್ತ್ ಮಾತ್ರ ದಪ್ಪೇರೆ ಜಾಸ್ತಿ ಗೊತ್ತಿಚ್ಚಿ ರೊಟ್ಟಿ ಮಾಲ್ಪನ ಎಂಚ ಗೊತ್ತಿಜ್ಜತ ಯಾನಿಕ್ ಮುಲ್ಪ ನೆಂಜಿ ರೊಟ್ಟಿದ ಅಂಗಡಿ ಉಂಟು ಅಡೆ ಲೆದಮಪ್ಪ ಅಷ್ಟೊಂದು ರೊಟ್ಟಿ ಕಾಲ ಗೊಬ್ಬಕ್ಕ ಹೋಯ್ ರೊಟ್ಟಿದಿ ಮಲ್ಪನ ಎಂಚ ಅರಡೆಗೆ ಏನಗ ಅಪ್ಪಣ್ಣ ಕೊಲೆ ಹೋಯ್ ಅವ್ ರೊಟ್ಟಿ ಎಂಚ ಅಪ್ಪನ ಅಂತಕ ಹೋಯ್ ಬರ್ ಎಕಡೆ ಬನ್ಲಕ ನೆಂಕುಲಿತ್ತ ರೊಟ್ಟಿದ ಅಂಗಡಿ ಬೈದ ಜಾಸ್ತಿ ಅವ್ರೆ ಜಿಲ್ಲದಲ್ಪ ಚೂರು ಮುಟ್ಟಡು ಅಂಚ ರೊಟ್ಟಿದ ಅಂಗಡಿ ಬೈದ ಉದಾರ ಶ್ರೀ ಕಟೀಲೇಶ್ವರಿ ಸ್ವಾದ್ ಅಕ್ಕಿ ರೊಟ್ಟಿ ಬಂದು ಸಾನೂರು ಅಲ್ಲೇ ಮೂಲ ರೇಟ್ ಮಾತ್ರ ಬಾರ್ದೇರು ಬೋಟ್ನ ನಿಕ್ಲೆ ಬುಕ್ ರೊಟ್ಟಿ ಓಡಿತಿಂದ ಫ್ರೆಶ್ ರೊಟ್ಟಿ ನಂಬರ್ಲು ಮೊಬೈಲ್ ನಂಬರ್ ಈ ಮೊಬೈಲ್ ನಂಬರ್ ಕಾಲ್ ಮಾಡ್ತದೆ ಪಾನಲ್ಲಿ ಏತ್ ಪ್ಯಾಕೆಟ್ ರೊಟ್ಟಿ ಬೋರ್ಡು ಮತ್ತು ಅವು ಮಾತ್ರ ಅಂಚಿತ್ತೆ ರೊಟ್ಟಿ ಎಂಚ ಅಲ್ಪೇರು ಬಂತುಕ ಕೊಯ್ ಉಳ್ಳಾಡಿ ಎಂಚ ರೊಟ್ಟಿ ಮಲ್ಪೇರು ತುಕೆ ಒಂದು ಹೇಗೆ ಶರ್ನೆ ನಮ್ಮನ ನಾಟಕದ ಯಾಮೂಲೆ ಅವುಡಿಯ ಕುಂದ್ರಾಗ ಜೀವಿಡ ಅಂತ ಈಗ ಪಾತ್ರ ರೊಟ್ಟಿ ರೊಟ್ಟಿ ಮಲ್ಪನೆ ಅಂತ ಬಂದು ರೊಟ್ಟಿ ಮಲ್ಪರ ಸುವಾರ ಬೈ ಐಕೊಂಡಿ ಸ್ವಲ್ಪ ಬರಲ್ಲ ಇಂಥ ಮಲ್ಪನೆ ಯೂಟ್ಯೂಬ್ ಫ್ಯಾಮಿಲಿ ಇಷ್ಟೇ ಗೊತ್ತಿದ್ದೆ ಐಕ್ಯಪ್ಪನ ಎಂಕಲ್ಲ ಯೂಟ್ಯೂಬ್ ಫ್ಯಾಮಿಲಿ ಅಂತಲೇ ಅಪ್ಪನ ಎಂಚ ರೊಟ್ಟಿ ಮಲ್ಪನ ಅಂದದುಕ ಕಿರುಪರಿಚಯ ಬಂದರೆ ನಾನು ಯೋಗೀಶ್ ಬಂದೆ ಬಾರಿ ಎಂಗೆಲ್ಲ ಸುರೂಪ್ತ ರೊಟ್ಟಿದ ಫ್ಯಾಕ್ಟ್ರಿದ ಪುದರ್ ಗುರುದೇವ್ ಹೋಮ್ ಪ್ರಾಡಕ್ಟ್ ಬಂದೆ ಐಟ್ಲ ಎನ್ನ ಅಸಿಸ್ಟೆಂಟ್ ಆದ ಮೇರೆ ಹೆಲ್ಪರ್ ಇತ್ತೆಲ್ಲ ಮೇರೆ ದುಂಬುಲ ಮೇರೆ ನನ್ನಲ್ಲ ಮೇರೆ ಮೇರ್ನ ಊರು ಏನವರು 20 ಗುಣಾಕರ ಬಂದು ಗುಣಾಕರ ದುಂಬುಲ ಮೇರೆ ಎತ್ತೀನಿ ದುಂಬು ಎನ್ನ ಅನ್ನೆ ರೊಟ್ಟಿ ಮಾತಾಡ್ತೀನಿ ಆರು ಇಂಜಿನೆ ಒಂದು ಸ್ವಲ್ಪ ಅದರಲ್ಲಿ 4-5 ವರ್ಷ ಎಂಕುಲು ಮಲ್ದ ಕೆಲವು ಸಮಸ್ಯೆ ನಮ್ಮ ಜಾಗೃತಿ ಮೋಸ ಸಮಸ್ಯೆ ಅವು ಪ್ರಾಡಕ್ಟ್ ಬಂದ ಕೈತೆ ರೀಸೆಂಟ್ ಅದು 2 ವರ್ಷ 2 ತಿಂಗಳು 2 ತಿಂಗಳು ಒಂದು 4 ದಿನ ಮರನೆ 11ನೇ ತಾರೀಕು 2 ವರ್ಷ ಜೂನ್ 11ನೇ ತಾರೀಕು ಅಂಚ ಫುಲ್ ಇತ್ತು ಬೇರೆ ಉಂಟು ಲೈಟ್ ಅಲ್ಲಿ ಬೇರೆ ಇತ್ತು ಒಂದು ಮರಿಯಲ್ಲ ಮರಿಯಲ್ಲ ಬೇರೆ ಅಜ್ಜಿ ಅಂಚ ಲೈಟ್ ಬೇರೆ ಲೈಟ್ ನನ್ನ ಫಂಕ್ಷನ್ ಮಾತ್ರ ಸ್ಟಾರ್ಟ್ ಆದಾಗ ಬರ್ತೀನಿ ಬೇರೆ ಮಾತ್ರ ಜನವರಿ ಹಿಡಿದು ಬಕ್ಕ ಅದಾಗೆ ಪುಸ್ತಕ ಇರ್ತಿದ್ವಿ ನೈಟ್ ಜನವರಿ ಹಿಡಿದು ಬಕ್ಕ ಶುರು ಬಕ್ಕ ದಕ್ಷಿಣ ಕನ್ನಡ ಉಡುಪಿ ಇಲ್ಲ ಕೋರೊಟ್ಟಿ ಬಂದು ಒಂದು ಫೇಮಸ್ ಭಾರಿ ಫೇಮಸ್ ಎಂಕುಲ್ ಇಲ್ಲ ಕೋರೊಟ್ಟಿ ದಿನ ಹೋಗ್ತಾ ಇಕ್ಕಿ ಮೇಕೆ ಎಂದೆ ನೀಕು ರೊಟ್ಟಿ ನಾಲ್ಕು ಎಂಚ ಗೊತ್ತ ಯಾ ಗೊತ್ತಿಜ್ಜಿ ಬಂದ ಐಕಿ ಎಂಕುಲು ಇರ್ನಾರ ಬತ್ತ ರೊಟ್ಟಿ ನಾಲ್ಕು ಎಂಚ ಅರಿ ಅರಿ ಬಂದು ಅರಿ ನುಚ್ಚಿ ಅಕ್ಕಿ ಬಂದು ಲುಚ್ಚಿ ಲುಚ್ಚಿ ಲುಚ್ಚ ಲುಚ್ಚಿ ಲುಚ್ಚಿ ಬಿರಿಯಾನಿ ಸೆಕೆಂಡ್ ರೈಸ್ ಎಟ್ಟಾರಿಯ ಬಾಬಾ ಸಾಂಬಾರು ಪೂರಕುಲ ಈ ರೈಸ್ ಅರಿಯ ಬಾಬೇರ ಕೆಲವು ವೆರೈಟಿ ಬರ್ತದೆ ನಾನು ಬಂದು ಸಾಮ್ರಾಟ್ ಭೋಜನ ಭೋಜನ ಸಾಮ್ರಾಟ್ ಐಟ್ಲ
ಕೆಲವರದ್ದು ವಾರಂಟಿ ಬರ್ತದೆ, ಕೆಲವರದ್ದು ಬುಲೆಟ್ ಬರ್ತದೆ, ಕೆಲವರದ್ದು ತುಂಗಭದ್ರ ಅಂತ ವೆರೈಟಿ ಅರಿಗಳು ಅಂಚ ಅಂತ ಇತ್ತ ಅರಿಕ್ 30 ರೂಪಾಯಿ ಉಂಟು. ಅನ್ನ ಸೀಸನ್ ಅನ್ನ 33 24 ರೂಪಾಯಿ. ರುಚಿ ಮೈಕ್ ಅಂತ ಬಂದು ರುಚಿ ಮಂದಿ ಕೊಂಡಿಡು ಬಂದ ಬಾರ್ದ ಇಂಚ ಮೈ ಪೋಡು ಇಂಚ ಮೈ ಇತ್ತದ ಇಂಚ ಮೈ ಪೋಡು ಒಂದೇ ಕೊಯ್ದು ಮತ್ತೆ ಉಪ್ಪು ದಪ್ಪ ಬತ್ತ ನಂಗೆ ಟೇಸ್ಟ್ ಆಗ್ತದೆ. ದಪ್ಪ ಲೈಕ್ ಆಯ್ನ ರುಚಿ ಕೆರೆಗೆರೆಗುವ ನಮ್ಮನೆ ಲೈಕ್ ಇಂಕೀರ್ನ ಒಂದು ಫುಲ್ ಒಂದು ಕೆಂಪು ಕಲರ್ ಮಲ್ಪ ಬರುತ್ತೆ ಅವು ಎಡ್ಡೆ ಹಾಕೊಂಡು ರೋಸ್ಟ್ ಹಾಕೊಂಡು ಕೆಲವರನ್ನ ವೈಟ್ ಇಟ್ಕೊಂಡು ವೈಟ್ ಹಾಕಿ ಎಡ್ಡೆ ಹಾಕುದು ತಿನ್ಬೋದು. ಕೆಲವು ಕಡೆ ಬೋಡ್ಸ್ಲಿಕ್ಕೆ ಮಾಡ್ತೀವಿ. ಅಂಚ ಒಂದು ಮಾರ್ಕ್ 10 13 ಅದು 10 13 ಉಂಟು ಒಂದು 10 12 ಜಾಸ್ತಿ ಹೋಗಿದ್ದು ಅಪ್ಪನು ಜಾಸ್ತಿ ಏನು ಮಲ್ಲ ನೀವು 10 13 ಎಲ್ಲ ಕಮ್ಮಿ ಇದು ಎಲ್ಲಿ ಕಮ್ಮಿ ಯೂಸ್ ಆಗೋಣ ನಮ್ಮ ಎಲ್ಲಿ ಒಂದು ತೆಕೊಂಡು ಆರ್ಡರ್ ತೆಕೊಂಡು ಅಂಚ ಕೊಡ್ತೀರಿ ಅದೇ ಅವು ರೊಟ್ಟಿ ಪೂರ ವೇಸ್ಟ್ ಆಗೋದು ವರ್ಕ್ ಸ್ಲೋ ಆಗೋನು ಮುಂದಿನ ಪಾಟ್ ನಿಂತೆ ಒಂದು ಮರತ ಕೊಡಿ ಈಟ ಆಗೋದು ಕಾವಲಿ ಕಾವಲು ಹೀಟ ಒಂದಿತ್ತು ಮುಂದೆ ಎದಾಗ ಚಾರ್ ಮಲ್ಪರು ಒಂದು ನಮ್ಮ ರೊಟ್ಟಿ ಮಲ್ಪೋದು 1 ಗಂಟೆ ರೊಟ್ಟಿ ಈಟ್ ಮಲ್ಪೋದು ಕಾವಲಿ ಇತ್ತ ಮರಿಯಲ್ಲ ಅರೆಗಲ್ಲೋಡು ಒಂದು 2 ಗಂಟೆ ಐದು ಮರತ ಪೊಡಿಯೇ ಬೋಡದು ಬೇತೇವುಲ ಕೆಲವರು ಕೊಟ್ಟು ತೆಪ್ಪು ಸುಭಾಷ್ ತೆಪ್ಪುಡ ಮರತ ಪೊಡಿ ತೆಕ್ಕಿದ್ದ ಇನ್ನಲ್ಲಿ ಕೆಂಪು ಕಲರ್ ಅದು ದುಮ್ಮೆ ಹಾಕಿನ ಮತ್ತೆ ರೋಸ್ಟ್ ಅಂಡೆ ಎಂಕ್ ರೋಸ್ಟ್ ಅಂಡೆ ಇರುತ್ತೆ ಅಂಚ ಇನ್ನು ನಾಟಕ ತಂತಾರೆ ಪಿಂಗಾರಡೆ ನಾಟಕ ಎಂಟ್ರಿ ಆಯ್ನಿ ಸೂಟು ಯಾರು ಮಾಡ್ತೀನಿ ತುಂಗಭದ್ರ ನಾಟಕ ಕಲತ್ರ ಟೀಮು ಇದೇ ಮಾಡ್ತೀನಿ ನಾವು ಟೀಮ್ ಪಿಂಗಾರ ಕಲಾವಿದರು ಬಿದ್ರ ಸೇರಿದು 4 ವರ್ಷ ಆಯ್ತು ಮಾಡ್ತಾರೆ ಇತ್ತೆ ಉಮೇಶ್ ನಿಜ ನೈಟ್ ನಮ್ಮ ಕಲಾವಿದರು ಅಂತ ನೈಟ್ ನಾಟಕ ಇತ್ತು ನಾಟಕ ಹೋಗ್ತಾರೆ ನಾಟಕ ಇತ್ತು ಹೋಗ್ತಾ ಇತ್ತ ನನ್ನ ನಾಟಕ ಡ್ರಾಪ್ ಮಾಡ್ಕೊಡೋದಿಲ್ಲ ನಾಟಕ ಕೊಂಡಿರ್ನ ನೈಟ್ ಒಂಜಿ ನಿದ್ರೆ ಅಂಚ ಇದು ಮಾಡೋದು ನಾಟಕ ಡ್ರಾಪ್ ಮಾಡ್ತೀವಿ ನೆಟ್ಟದಾಗಿ ಜಾಸ್ತಿ ಫೋಕಸ್ ಕೊಟ್ಟ ಬಂದು ಅವು ಒಂದು ರಡ್ ಬೇಡ ಅಂತಂದ ಮಕ್ಕಳ ಬಂಗ ಇನ್ನ ನಾಟಕ ಕೂಡ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಎಂಕ್ಲೆ ಒಂಜಿ ಎಲ್ಲಿರ್ದಿಂಚ ತೂತಿನಾತೆ ಕಾಮಿಡಿ ಅವು ಮತ್ತೆ ಏರ್ಲ ಕಾಂಟ್ರಜ್ಜಿ ಅಂತ ಈರ ಸುರೇಶ್ ಅನ್ನೆ ಮತ್ತೆ ಊರ್ದೈಟ್ ಊರು ನಿಖಲ್ ನಾಟಕ ಬಂದ ರಬಕಾರ್ ಸುರೇಶ್ ಅನ್ನೆ ನಿಖಿಲ್ ಬಂದ ಲತೀಫ್ ಅನ್ನೆಲ್ಲ ಒಂದು ಲತೀಫ್ ಸಾನು ಚಂದ್ರಾಜ್ ಪೂಜಾರಿ ಅಕ್ಳು ಮಾತ ಅಕ್ಳು ಒಂದು ಒಟ್ಟು ಬಿತ್ತು ನಾನು ಲತೀಫ್ ಸಾನು ಸುರೇಶ್ 5 ವರ್ಷ ಒಟ್ಟು ಬಿತ್ತು ಅದ್ರ ಪಕ್ಕ ಯಾರ ಚಂದ್ರಾಸ್ ಎಲ್ಲ ಇತ್ತೆಲ್ಲ ಒಟ್ಟುಗಲ್ಲ ನಮ್ಮ ಕಲಾವಿದರು ಇತ್ತೆಲ್ಲ ಒಟ್ಟುಗಲ್ಲ ನನ್ನವೇ ನಾಟಕ ಒಂಚೂರು ಡ್ರಾಪ್ ಮಾಡ್ಕೊಡ ಬಿಸ್ನೆಸ್ ಒಂಚೂರು ಅವೇ ಅಂಚಿಲ ತಿಂಚಿಲ ಫುಲ್ ಬಿಸಿ ಹಾಕೊಂಡು ಬಕ್ಕ ಒಂದು ಬಿಸ್ನೆಸ್ ಇಪ್ಪನೇ ಆಗಿತ್ತು ನೋಡಿ ಸೀಸನ್ ಅವು ಒಂದು ನಮ್ಮ ಸೀಸನ್ ನಾಟಕ ಹೋಯಂದ ರೈಸ್ ಬಂದ ಐಕ್ ರೈಸ್ ಪಾಡುವರು ಒಂದು 10 ಲೀಟರ್ ಗ್ರ್ಯಾಂಡ 10 kg ಜಾರಿ ಬಕ್ಕ ಒಂಚೂರು ಒಂಜಿ ತಿಪ್ಪಿದಾತು ಆಟಿ ಬೇತ ದಾಲ ಮಾಡಿ ಬೇತ ದಾಲ ಮಾಡಿ ಅವೇ ಟೇಸ್ಟ್ ನಮನ ತುಳುನಾಡು ಫೇಮಸ್ ಆಗುದು ರೊಟ್ಟಿ ತೋರ್ದ ಸಾರು ಟೇಸ್ಟ್ ಲೆವೆಲ್ ಬೇರೆ ನಮನ ಮೈ ಹೆಲ್ಪರ್ ಮೈ ನೈಟ್ ಎದಲ್ಲ ರಾಕಿಲ್ರಿ ಬೇರೆ ಇತ್ತಿನ ಯಾನು ಎಂಗಲ ಫ್ಯಾಕ್ಟ್ರಿ ನಮ್ಮ ಕೇರಂ ಗೋಡು ಒಂಜಿ
ಹೆಲ್ಪ್ ಬಂದೆ ನಮ್ಮಲ್ಲ ಅದನ್ನ ಮಕ್ಕಳು ಸಕ್ಸಸ್ ಸಿಕ್ತು ಮುಂದೇನು ಗ್ರಾಮ್ ಪಾಡು 450 ನಿಕ್ಕು ಅನ್ಕು 1 ಗ್ರಾಮ್ ಜಾಸ್ತಿ ಪಾಡುದು ಕಮ್ಮಿ ಪಾಡಿದ್ದೇವೆ ಒಂದು ಮಲ್ಲ ಬಗೆದು ಆರ್ಡರ್ ಉಂಟು ಮಲ್ಲ ಹೆಚ್ಚಿಗೆ ಮಾಡ್ತೀನಿ